ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 22/6/2025 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 15/16/2025 ಹೊಸ ವರ್ಷೋಡು ಸ್ನೇಹ ಬೊಕ್ಕ ಸಹಯೋಗದ ರೂಪರೇಖೆಯನ್ನು ಸ್ಟೇಜ್ದ ಮೇಲೆ ಮೆತ್ತಿಡು ಕನ್ಲೆ ಪ್ರತಿ ವರಿಯಗಳ ಗುಣ ಹಂಚಿನ ಶಕ್ತಿದ ಗಿಫ್ಟ್ ಕೊರ್ಲೆ. ಇನಿ ಪರಮಾತ್ಮ ಬಾಬಾ ತನ್ನ 4 ಕಡೆತ ಪರಮಾತ್ಮ ಪ್ರೀತಿಗ ಅಧಿಕಾರಿ ಜೋಕ್ಲೆಂತು ಒಂದುರ್ಲಿರು. ಈ ಪರಮಾತ್ಮ ಪ್ರೀತಿ ವಿಶ್ವಡು ಕೋಟಿಡಿ ಕೆಲವರಿಗೆ ಪ್ರಾಪ್ತಿಯಾದುಂಡು. ಈ ಪರಮಾತ್ಮ ಪ್ರೀತಿ ನಿಸ್ವಾರ್ಥ ಪ್ರೀತಿಯಾದುಂಡು ದೇಪಂಡ ಒರಿ ಪರಮಾತ್ಮ ಪಿತನೆ ನಿರಾಕಾರ ನಿರಹಂಕಾರಿಯಾದುರ್ಲಿರು. ಮನುಷ್ಯಾತ್ಮೆರು ಶರೀರಧಾರಿಯಾದುಪ್ಪುನ ಕಾರಣ ಓವಾಂಡಲೊಂಜಿ ಸ್ವಾರ್ಥಡು ಬತ್ತು ಬಿಡ್ಪೇರು. ಪರಮಾತ್ಮ ಬಾಬನೇ ತಮ್ಮ ಜೋಕ್ಲೆಗೆ ಇಂಚಿನ ನಿಸ್ವಾರ್ಥ ಪ್ರೀತಿನ ಕೊರ್ಪೇರು. ಪರಮಾತ್ಮ ಪ್ರೀತಿ ಬ್ರಾಹ್ಮಣ ಜೀವನದ ವಿಶೇಷಾಧಾರವಾದುಂಡು. ಬ್ರಾಹ್ಮಣ ಜೀವನದ ಜೀವದಾನವಾದುಂಡು. ಒಂಜಿ ವೇಳೆ ಬ್ರಾಹ್ಮಣ ಜೀವನುಡು ಪರಮಾತ್ಮ ಪ್ರೀತಿದ ಅನುಭವ ಕಡಿಮೆ ಉಂಡು ಬಂದಿತ್ತೆಂಡ ಪ್ರೀತಿದ ವಿನಃ ಜೀವನ ರಮಣೀಕಾದುಪ್ಪುಜಿ ನೀರಸ ಜೀವನಾದ ಬಿಡ್ಕೊಂಡು ಪರಮಾತ್ಮ ಪ್ರೀತಿಯೇ ಜೀವನುಡು ಸದಾ ಜೊತೆ ಕೊರ್ಕೊಂಡು ಬೊಕ್ಕ ಜೊತೆಗಾರ ಅದು ಸದಾ ಸಹಯೋಗಿ ಆದುಪ್ಪುನು. ಒಲ್ಪ ಪ್ರೀತಿಯುಂಡೋ ಜೊತೆ ಉಂಡೋ ಅಲ್ಪ ಮಾತಲ ಮಸ್ತ್ ಸಹಜ ಬೊಕ್ಕ ಸರಳವಾದ ಬಿಡ್ಪುನು. ಪರಿಶ್ರಮದ ಅನುಭವ ಪುಜಿ ಇಂಚಿನ ಅನುಭವ ಉಂಡತ್ತೆ. ಪರಮಾತ್ಮ ಪ್ರಿಯರು ಒವ್ವೆ ವ್ಯಕ್ತಿಯ ಅತ್ತನ ಸಾಧನದ ಆಕರ್ಷಣೆ ಬರ ಸಾಧ್ಯ ಇಚ್ಚಿ ದಯಪಂಡ ಪರಮಾತ್ಮನ ಆಕರ್ಷಣೆ ಪರಮಾತ್ಮನ ಪ್ರೀತಿ ಇಂಚಿನ ಅನುಭವ ಮಲ್ಪೊಂಡು ಅಕಲು ಸದಾ ಪ್ರೀತಿಯ ಕಾರಣ ಲವಲೀನಾದ ಉಪ್ಪೇರು. ಇದಕ್ಕೆ ಮನುಷ್ಯರು ಪರಮಾತ್ಮಡು ಲೀನಾದ ಉಪ್ಪೇರು ಬಂದು ತೆರಿಯೊಂದೇರು. ಪರಮಾತ್ಮಡ ಲೀನಾದ ಪುಜೇರು ಅಂಡ ಪರಮಾತ್ಮ ಪ್ರೀತಿ ಲವಲೀನಾದ ಬಿಡ್ಪೇರು. ಬಾಪ್ತಾದ 4 ಕಡೆತ ಜೋಕ್ಲೆಂತು ಉಪ್ಪೇರು ಮಾತೆಲ್ಲ ಪರಮಾತ್ಮ ಪ್ರಿಯ ಆದುಲ್ಲೇರು ಅಂಡ ಒಂಜನೆದ ಪ್ರಕಾರದಕಲು ಲವ್ಲಿ ಜೋಕುಲು ಆದುಲ್ಲೇರು. ನನಂಜಿ ಪ್ರಕಾರದಕಲು ಲವಲೀನ ಜೋಕುಲು ಐನೆಡ್ದವರ ಅಕಲೊಟ್ಟಿಗೆ ಅಕಲು ನಿಕ್ಲೊಟ್ಟಿಗೆ ಕೆನೊಲ್ಲೆ ಮಾತೆರ್ಲ ಲವಲಿ ಜೋಕುಲಂತೂ ಆದುಲ್ಲರು ಅಂಡ ಓಡೆ ಮುಟ್ಟ ಲವಲೀನ ಆದುಪ್ಪರು. ಲವಲೀನ ಜೋಕುಲ್ನ ಚಿನ್ನದಾದ ಪಂಡ ಅಕುಲು ಸದಾ ಪರಮಾತ್ಮನ ಆಜ್ಞೆದ ಅನುಸಾರ ಸಹಜವಾದ ನಡಪೇರು. ಆಜ್ಞೆದ ಅನುಸಾರ ಉಪ್ಪೇರು ಬೊಕ್ಕ ದೇಹ ಭಾನುಡ್ದು ಬಲಿಹಾರಿ ಆದುಪ್ಪೇರು. ದೇಪಂಡ ಪ್ರೀತಿಡು ಬಲಿಹಾದುಪ್ಪು ನಾವು ಪರಿಶ್ರಮ ಆದುಪ್ಪುಜಿ ಮಾತೆರ್ದಲ ಸುರುತ್ತ ಆಜ್ಞೆಯಾದುಂಡು ಯೋಗಿ ಭವ ಪವಿತ್ರ ಭವ. ಬಾಬಾಗ ಜೋಕುಲ್ನ ಜೊತೆ ಪ್ರೀತಿ ಉಪ್ಪುನ ಕಾರಣ ಬಾಬಾಗ ಜೋಕುಲು ಪರಿಶ್ರಮ ಮಲ್ಪನೆಂದು ತುಯ್ಯರೆ ಆಪುಜಿ. ದೇಪಂಡ ಬಾಬಾಗೆ ಗೊತ್ತುಂಡು ಜೋಕುಲು 23 ಜನ್ಮಗಳಂತೂ ಮಸ್ತ್ ಪರಿಶ್ರಮ ಮಲ್ತಾರೆ. ಇತ್ತಿ ಅಲೌಕಿಕ ಜನ್ಮ ಪರಿಶ್ರಮದ ಮುಕ್ತಾದ ಅತೀಂದ್ರ ಸುಖದ ಮೋಜುನು ಆಚರಣೆ ಮಲ್ಪನಂಚಿನ ಜನ್ಮ ಆದುಂಡು. ಐನಿರ್ದವರ ಮೋಜಿನ ಆಚರಣೆ ಮಲ್ತಂದುಲ್ಲರೋ ಅತ್ತು ಪರಿಶ್ರಮ ಮಲ್ತಂದುಲ್ಲರೋ. ಪ್ರೀತಿಡು ಆಜ್ಞೆದ ಅನುಸಾರ ನಡಪು ನಾವು ಪರಿಶ್ರಮ ಆದುಪ್ಪುಜಿ. ಒಂಜಿ ವೇಳೆ ಪರಿಶ್ರಮ ಮಲ್ಪೊಡ ಆಪುಂಡು ಪಂಡ ಅರ್ಥ ಪ್ರೀತಿದ ಪರ್ಸೆಂಟೇಜ್ ಕಡಿಮೆ ಉಂಡು. ಒಲ್ಪ ಆಂಡಲೊಂಜಿ ಕಡೆ ಪ್ರೀತಿಡು ಆಂಡಲೊಂಜಿ ಲೀಕೇಜ್ ಉಂಡು. 2 ಪಾತಿರದ ಲೀಕೇಜ್ ಪರಿಶ್ರಮ ಮಲ್ಪುನಂಚ ಮಲ್ಪುಂಡು. ಒಂಜಿ ಪರತ್ತು ಸಂಸಾರದ ಆಕರ್ಷಣೆ ಸಂಸಾರಡು ಸಂಬಂಧ ಪದಾರ್ಥ ಮಾತಲ ಬತ್ತು ಬಿಡ್ಪುಂಡು. ಬೊಕ್ಕ ನನಂಜಾದುಂಡು ಪರತ್ತು ಸಂಸ್ಕಾರದ ಆಕರ್ಷಣೆ. ಈ ಪರತ್ತು ಸಂಸ್ಕಾರ ಬೊಕ್ಕ ಪರತ್ತು ಸಂಸ್ಕಾರ ತನ್ನ ಕಡೆ ಆಕರ್ಷಣೆ ಮಲ್ತು ಬಿಡ್ಪುಂಡು. ಐನಿರ್ದವರ ಪರಮಾತ್ಮ ಪ್ರೀತಿಡು ಪರ್ಸೆಂಟೇಜ್ ಆದ ಬಿಡ್ಪುಂಡು. ಪರಿಶೀಲನೆ ಮಲ್ತೊನ್ಲೆ ಇಂದು ರಡ್ಡುಲ ಲೀಕೇಜ್ ಇರ್ದು ಮುಕ್ತ ಆದುಲ್ಲರ ನೆನಪು ಮಲ್ತೊನ್ಲೆ ನಿಕುಲ ಆತ್ಮದ ಅನಾದಿ ಸಂಸ್ಕಾರ ಬೊಕ್ಕ ಆದಿ ಸಂಸ್ಕಾರ ಎಂಚಿನ ಆದುಂಡು. ಬೊಕ್ಕ ಇತ್ತೆ ಅಂತ್ಯದ ಬ್ರಾಹ್ಮಣ ಜೀವನದ ಸಂಸ್ಕಾರ ಹೂವು ಆದುಂಡು. ಅನಾದಿ ಆದಿ ಬೊಕ್ಕ ಅಂತ್ಯದ ಸಂಸ್ಕಾರ ಶ್ರೇಷ್ಠ ಸಂಸ್ಕಾರವಾದುಂಡು. ಈ ಪರತ್ ಸಂಸ್ಕಾರ ಮಧ್ಯಕಾಲದ ಸಂಸ್ಕಾರವಾದುಂಡು. ಇಂದು ಅನಾದಿಲಾತ್ ಆದಿಲಾತ್ ಅಂತಿಮದ ಸಂಸ್ಕಾರಲಾತ್ ಅಂಡ ಮಾತೆರ್ನಲ ಲಕ್ಷ್ಯ ಎಂಚಿನ ಆದುಂಡು. ಒವ್ವೆ ಜೋಕ್ಲೆನ್ ಕೇಂಡಲ ಸಹ ಒಂಜೆ ಉತ್ತರನು ಕೊರ್ಪೆರು. ಬಾಬಾ ಸಮಾನಾಪುನ ಲಕ್ಷ್ಯ ಉಂಡು ಬಂದು ಲಕ್ಷ್ಯ ಇಂದುವೇ ಆದುಂಡತ್ತೆ. ಐದವರ ಕೈದಿರುಪಲೆ ಇಂದುವೇ ಲಕ್ಷ್ಯ ಉಂಡತ್ತೆ. ಅತ್ತು ಮಧ್ಯಡು ಬದಲಾದ ಬಿಡ್ಪುಂಡು. ಐನಿರ್ದವರ ಬಾಬಾ ಜೋಕುಲೊಟ್ಟಿಗೆ ಕೇನುವೆರು. ಬಾಬಾ ಬೊಕ್ಕದಾದ 2 ಜನತ ಸಮಾನ ಸಂಸ್ಕಾರ ಹೂವು ಆದುಂಡು. ಸದಾ ಬಾಬಾ ಪ್ರತಿಯೊಂಜಿ ಆತ್ಮದ ಪ್ರತಿ ಉದಾರ ಚಿತ್ತ ಆದುಲ್ಲೇರು. ಪ್ರತಿಯೊಂಜಿ ಆತ್ಮನ ಪ್ರತಿ ಸ್ನೇಹ ಬೊಕ್ಕ ಸನ್ಮಾನ ಸ್ವರೂಪಡು ಸಹಯೋಗಿ ಆದುಲ್ಲೇರು. ಅವೇ ರೀತಿ ನಿಕುಲು ಸ್ವಯಂ ನಿಕುಲೆನು ಪ್ರತಿಯೊಂಜಿ ಆತ್ಮನ ಪ್ರತಿ ಸಹಯೋಗಿ ಪನ್ಪುನ ಅನುಭವ ಮಲ್ಪರು. ಸಹಯೋಗನು ಕೊರೆಯರಡ ಸಹಯೋಗಿಯಾದುಪ್ಪೆ ಬಂದತ್ತು. ಸ್ನೇಹ ಕೊರ್ಲೆ ಸ್ನೇಹಿಯಾದುಪ್ಪೆ ಬಂದತ್ತು. ಎಂಚ ಬ್ರಹ್ಮ ಬಾಬಾ ಪ್ರತಿಯೊಂಜಿ ಬಾಳೆದ ಪ್ರತಿ ಸಹಯೋಗಿಯಾಯಿರು ಸ್ನೇಹಿಯಾಯಿರು ಅಂಚೆನೆ ಸದಾ ಸರ್ವೇರ್ನ ಸ್ನೇಹಿ ಬೊಕ್ಕ ಸಹಯೋಗಿಯಾಲೆ ಇದಕ್ಕೆ ಸಮಾನ ಆಪುನು ಪಂದ ಪನಡಾಪುನು.
ಒಂಜಿ ವೇಳೆ ಒವ್ವೆ ಬಾಲೆಗ್ ಸಂಸ್ಕಾರ ಪರಿವರ್ತನೆ ಮಲ್ಪುನೆಟ್ಟು ಪರಿಶ್ರಮ ಮಲ್ಪೊಡಾಪುನ ಪಂದಿತ್ತಂಡ ಐಕ್ ಕಾರಣದಾದ. ಬ್ರಹ್ಮಬಾಬಾ ತಮ್ಮ ಮಿತ್ ಗಮನದಿಯರು ಆಂಡ ಪರಿಶ್ರಮ ಮಲ್ತಿಜೆರು. ಸಂಸ್ಕಾರ ಪರಿವರ್ತನೆಡ್ ಪರಿಶ್ರಮಗೂ ಕಾರಣ ಆದುಂಡು. ಲವ್ಲಿ ಆದುಲ್ಲೆರು, ಲವ್ಲಿನ ಅರ್ದಿಜ್ಜೆರು. ಬಾಪ್ತಾದಂತೂ ಪ್ರತಿಯೊಂಜಿ ಬಾಲೆನ್ ಲವ್ಲಿ ಬಾಲ್ಯ ಪಂದ್ ತೆರಿವೆರು ಗೊತ್ತುಂಡು. ಪ್ರತಿಯೊಂಜಿ ಬಾಲ್ಯದ ಜನ್ಮಪತ್ರೆನ್ ತೆರಿಯೊಂದೆರು ಆಂಡಲ ಎಂಚಿನ ಪನ್ಪೆರು. ಲವ್ಲಿ ಜೋಕುಲು ಪಂದ್ ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆಗ್ಲ ಒಂಜೇ ರೀತಿ ಒಂಜೇ ಪಾಲನೆ ಒಂಜೇ ವರದಾನನು ಸದಾ ಕೊರ್ಪೆರು. ಭಲೆ ಆಕಲು ಕಡೇತ ನಂಬರ್ ದಕಲು ಪಂದ್ ತೆರಿದಿತ್ತಿಂಡಲ ಸಹ ಬಾಪ್ತಾದ ಒವ್ವೆ ಬಾಲ್ಯದ ಅವಗುಣ ನಿರ್ಬಳತೆನು ಸಂಕಲ್ಪೊಡ್ಲ ದಿವೊನುಜೆರು. ಎನ್ನ ಮುದ್ದು ಬಾಲ್ಯಾದುಲ್ಲೆರು ಕಳೆದು ಪೋದು ತಿರುಗದು ತಿಕ್ಕಿನ ಮುದ್ದು ಬಾಲ್ಯಾದುಲ್ಲೆರು ಮಧುರಾತಿ ಮಧುರ ಬಾಲ್ಯಾದುಲ್ಲೆರು ಇಂದುವೆ ದೃಷ್ಟಿ ಬೊಕ್ಕ ಬೃತ್ತಿರ್ದು ತೂಪೆರು. ದೇಪಂಡ ಬಾಪ್ತಾದ ಗೊತ್ತುಂಡು ಇಂದುವೆ ಬೃತ್ತಿ ಬೊಕ್ಕ ಶ್ರೇಷ್ಠ ದೃಷ್ಟಿರ್ದು ನಿರ್ಬಳಿರ್ಲ ಸಹ ಮಹಾವೀರಾದ ಬುಡ್ಪೆರು. ಅಂಚನೆ ನಿಕುಲ ಸಹ ತಮ್ಮ ಶ್ರೇಷ್ಠ ವೃತ್ತಿ ಬೊಕ್ಕ ಶುಭ ಭಾವನೆ ಶುಭ ಕಾಮನೆದ ಮೂಲಕ ಏರ್ನನೆ ಪರಿವರ್ತನೆಯನ್ನು ಮಲ್ಪೆರ ಸಾಧ್ಯ. ಎಂಗ್ಲು ಪ್ರಕೃತಿನ ಸಹ ಪರಿವರ್ತನೆ ಮಲ್ತು ತೊಜ್ಪವ ಪಂದ್ ನಿಕುಲು ಚಾಲೆಂಜ್ ಮಲ್ತಿದರು. ಐದವರ ಆತ್ಮದ ಪರಿವರ್ತನೆ ಮಲ್ಪೆರ ಸಾಧ್ಯ ಇಜ್ಜೆ. ನಿಕುಲು ಪ್ರಕೃತಿ ಜೀತಾದ ಬುರ್ಪರ ಐದವರ ಶ್ರೇಷ್ಠ ಭಾವನಿರ್ದ ಕಲ್ಯಾಣದ ಭಾವನಿರ್ದ ಆತ್ಮದ ಪರಿವರ್ತನೆ ಮಲ್ಪೆರ ಸಾಧ್ಯ ಇಜ್ಜೆ. ಇತ್ತೆ ಹೊಸ ವರ್ಷ ಶುರುವಾಯರ ಉಂಡತೆ ಐನ್ಯದವರ ಹೊಸ ವರ್ಷದ ಸರ್ವ ಬೇಹದ್ದದ ಸರ್ವ ಬ್ರಾಹ್ಮಣ ಪರಿವಾರದ ಮಧ್ಯರು ಪರಸ್ಪರ ಒರಿದ ಅನುರಿನ ಪ್ರತಿ ತಮ್ಮ ಶುಭ ಭಾವನೆ ಶುಭ ಶ್ರೇಷ್ಠ ಕಾಮನೆದ ಮೂಲಕ ಒರಿದ ಅನುರಿನ ಪರಿವರ್ತನೆ ಮಲ್ಪನೆಟ್ಟು ಸಹಯೋಗಿಯಲೆ. ಭಲೆ ನಿರ್ಬಲ ಆದುಪ್ಪು ಮೊಕ್ಕಲ ಸಂಸ್ಕಾರುಡು ಈ ನಿರ್ಬಲತೆ ಉಂಡು ಪನ್ಪನವು ನಿಕಲೆ ತೆರಿದ ಅಂಡಲ ಸಹ ನಿಕಲು ಸ್ನೇಹ ಬಕ ಸಹಯೋಗದ ಶಕ್ತಿರ್ದು ಸಹಯೋಗಿಯಲೆ. ಓರಿನ ಅನುವರೆಗೂ ಸಹಯೋಗದ ಹಸ್ತನು ಕೊರ್ಲೆ ಈ ಸಹಯೋಗದ ಹಸ್ತನು ಸೇರ್ಸವನ ದೃಶ್ಯ ಈ ರೀತಿಯಾದ ಬಿಡ್ಪುನು. ಎಂಚ ಕೈಟ್ ಸ್ನೇಹದ ಕೈನು ಕೊರ್ಪುನವು ಸಹಯೋಗದ ಕೈನು ಜೋಡಿಸವನವು ಮಾಲೆಯಾದ ಬಿಡಡು. ಶಿಕ್ಷಣ ಕೊರೊರ್ಚಿ ಸ್ನೇಹ ಹೊರದು ಜಿಂಜಿನ ಸಹಯೋಗ ಕೊರ್ಲೆ ಆಯ್ದು ಬೇತೆಯ ವರ್ಚಿ ಅಲಿಪ್ತ ವರ್ಚಿ ಆಸರೆಯಲೆ. ದೇಪಂಡ ವಿಜಯಮಾಲೆ ತಮ್ಮ ನೆನಪಾರ್ಥವಾದುಂಡು ಪ್ರತಿಯೊಂಜಿ ಮನಿ ನನೊಂಜಿ ಮನಿಕ್ ಜೊತೆಗಾರ ಸಹಯೋಗಿಯಾದುಂಡು. ಐನಿರ್ದವರನೆ ಮಾಲೆದ ಚಿತ್ರಳ ಮಲ್ತದುಂಡು. ಐನಿರ್ದವರ ಮಾತೆಲ್ಲ ಬಾಪ್ತಾದನೊಟ್ಟಿಗೆ ಕೇನ್ವಿರು ಹೊಸ ವರ್ಷದ ಎಂಚಿನ ಮಲ್ಪೊಡು ಬಂದು ಸಂದೇಶ ಕೊರ್ಪುನ ಕಾರ್ಯನಂತೂ ಮಸ್ತ್ ಮಲ್ತರು ಮಲ್ತೊಂದುಲ್ಲರು ಮಲ್ತೊಂದುಪ್ಪರು. ಇತ್ತೆ ಸಂದೇಶ ವಾಹಕರನ ಸಹಯೋಗ ಬಕ ಸ್ನೇಹದ ರೂಪರೇಖೆಯನ್ನು ಸ್ಟೇಜಿದ ಮಿತ್ತು ಕನ್ಲೆ ಮಹಾದಾನಿಯಾದ ತಮ್ಮ ಗುಣದ ಸಹಯೋಗಿಯಲಿ ಬೊಕ್ಕ ಸಹಯೋಗಿಯಾದ ಮಲ್ಪಲೆ. ಅಂಚನೆ ತಮ್ಮ ಗುಣಕುಲು ವಾಸ್ತವುಡು ಇಂದು ಪರಮಾತ್ಮನ ಗುಣಕುಲು ಆದುಂಡು. ಅಂಡ ವಾ ಗುಣಕುಲೇನು ನಿಕ್ಲೆಡ ಅಳವಡಿಸಿದರೋ ಆ ಗುಣದ ಶಕ್ತಿರ್ದು ಆಕಲ ನಿರ್ಬಳತೆ ಎಲ್ಲ ಸಹ ದೂರ ಮಲ್ಪಲೆ. ಇನ್ನೇನು ಮಲ್ಪೆರ ಸಾಧ್ಯನೇ ಅತ್ತು ಕಷ್ಟನೇ. ಟೀಚರ್ಸ್ ಪನ್ಲೆ ಮಲ್ಪೆರ ಸಾಧ್ಯನ ಅದನ್ನು ಮಲ್ಪೊಡಾಪುಂಡೋ ಮಲ್ಪೊಡುಂದತ್ತೆ ಒವ್ವೆ ನಿರ್ಬಲತೆ ಉಪ್ಪೆರ ಬಲ್ಲಿದೆ ಪಂಡ ನಿಕಲು ಕೋಟಿಡಿ ಕೆಲವರತ್ತೆ ಭಲೆ ಕಡೆತ ಮನಿಯಾದೊಪ್ಪು ಆಂಡ ಕೋಟಿಡಿ ಕೆಲವರಾಯ್ನ ಆತ್ಮರತೆ ತಮ್ಮ ಬಿರುದಾದುಂಡು ಮಾಸ್ಟರ್ ಸರ್ವಶಕ್ತಿವಂತರು. ಐನ್ಯದವರ ಸರ್ವಶಕ್ತಿವಂತರ ಕರ್ತವ್ಯದಾದುಂಡು. ಶಕ್ತಿದ ಲೇವಾದೇವಿ ಮಲ್ಪುನವು ಬಾಬನ ಮೂಲಕ ತಿಕ್ಕಿನ ಗುಣಕುಲಿನ ಪರಸ್ಪರ ಲೇವಾದೇವಿ ಮಲ್ಪಲೆ. ಇಂದುವೆ ಸಹಯೋಗದ ಗಿಫ್ಟನ್ನು ಓರಿನ ಅನುರೇಗ ಕೊರ್ಲೆ ಹೊಸ ವರ್ಷಡು ಓರಿನ ಅನುರೇಗ ಗಿಫ್ಟ್ ಕೊರ್ಪರತ್ತೆ. ಐನ್ಯದವರ ಈ ವರ್ಷಡು ಪರಸ್ಪರ ಗುಣತ ಗಿಫ್ಟ್ ಕೊರ್ಲೆ ಒಂಜಿ ವೇಳೆ ಕಲ್ಯಾಣದ ಭಾವನೆಯನ್ನು ದೀಪರು ಪಂದಿತ್ತನ ಇಂಚ ಭಾಷಣ ಮಲ್ತದು ವಾಣಿದ ಮೂಲಕ ಸಂದೇಶ ಕೊರ್ಪರತ್ತೆ. ಅಂಚನೆ ತಮ್ಮ ಕಲ್ಯಾಣದ ಭಾವನೆದ ಮೂಲಕ ಕಲ್ಯಾಣದ ವೃತ್ತಿದ ಮೂಲಕ ಕಲ್ಯಾಣದ ವಾಯುಮಂಡಲದ ಮೂಲಕ ಈ ಗುಣತ ಗಿಫ್ಟ್ ಕೊರ್ಲೆ ಶಕ್ತಿದ ಗುಣತ ಗಿಫ್ಟ್ ಕೊರ್ಲೆ. ನಿರ್ಬಳರಿಗೆ ಸಹಯೋಗ ಕೊರ್ಪುನವು ಇಂದು ಸಮಯಡು ಗಿಫ್ಟ್ ಕೊರ್ಪುನ ಆದುಂಡು. ಬೂರ್ದುಪ್ಪುನಕ್ಲೇನು ಬೂರ್ಪ వచ్చి ಮಿತ್ತಿ ತಿರುಪುಲೆ ಲಕ್ಕದುಂತಲೆ ಮೊಕ್ಕಲು ಇಂಚ ಉಳ್ಳೇರು ಪಂದತ್ತು ಮೊಕ್ಕಲು ಪ್ರಭುನ ಪ್ರೀತಿಗೆ ಪಾತ್ರ ಆದುಲ್ಲೇರು ಕೋಟಿಡಿ ಕೆಲವರಾಯನ ಆತ್ಮ ಆದುಲ್ಲೇರು ವಿಶೇಷ ಆತ್ಮ ಆದುಲ್ಲೇರು ವಿಜಯಾಪನಂಚಿನ ಆತ್ಮ ಆದುಲ್ಲೇರು ಈ ದೃಷ್ಟಿಯಿಂದಿಲೆ. ಈತೆ ವೃತ್ತಿ ದೃಷ್ಟಿ ವಾಯುಮಂಡಲವನ್ನು ಪರಿವರ್ತನೆ ಮಲ್ಪುಲೆ ಇಂಚಿನಾಂಡಲ ಪೊಸತನ ಮಲ್ಪಡತ್ತೆ. ನಿರ್ಬಳತೆಯನ್ನು ತೂವೊಂದು ಇತ್ತುಂಡಲ ತೂವೊಂದುಲೆ ಕೊಪ್ಪುಲೆ ಉಮ್ಮಂಗ ಕೊರ್ಲೆ ಸಹಯೋಗ ಕೊರ್ಲೆ ಇಂಚಿನ ಬ್ರಾಹ್ಮಣ ಸಂಘಟನೆ ತಯಾರು ಮಲ್ಪುಲೆ. ಅಪಗ ಬಾಪ್ತಾದ ವಿಜಯದ ಚಪ್ಪಾಲೆ ಅತನ ವಿಜಯದ ತಾಟಿನ ಬೊಟ್ವೆರು ನಿಕುಲ ಸಹ ಪದೇ ಪದೇ ತಾಟಿ ಬೊಟ್ಟುವರತ್ತೆ. ಬಾಪ್ತಾದ ಶುಭಾಶಯಲು ಆಶೀರ್ವಾದಲು ವಂದನೆಲು ಇಂದೆತ ಚಪ್ಪಾలను ಪಾಡುವರು. ನಿಕುಲ ಸಹ ಜೊತೆಟ್ ತಾಟಿನ ಬೊಟ್ಟುವರತ್ತೆ. ಇತ್ತೆ ತಾಟಿ ಬೊಟ್ಟುಲೆ ಐನಿರ್ದವರ ಏತ್ ಎಡ್ಡೆತ್ತಂಡು ಆಂಡ ವಿಶ್ವದ ಎದುರುಡು ತಾಟಿನ ಬೊಟ್ಟೊಡು ಪಂಡ ಮಾತೆರ್ನಲ ಬಾಯಿರ್ದು ಇಂದುವೆ ಶಬ್ದ ಬರಡು ಎಂಕಲ್ನ ಇಷ್ಟದೇವ
ಬತ್ತು ಬಿಡಿಯರು ಎಂಗ್ಲ ಪೂಜ್ಯರು ಬತ್ತು ಬಿಡಿಯರು ಲಕ್ಷ ಅಂತೂ ಪಕ್ಕ ಉಂಡತೆ ಮಲ್ಪೊಡೆ ಪಂದು ಲಕ್ಷ ಪಕ್ಕ ಉಂಡೆ ಅತ್ತು ತೂಕ ಪ್ಲಾನ್ ಮಲ್ಪುಗ ಪನ್ಪರ ಮಲ್ಪೊಡೆ ಆಪುಂಡು ಪ್ಲಾನ್ ಅತ್ತು ಮಲ್ಪೊಡೆ ಆಪುಂಡು ಈತೆ ಮಾತೆಲ್ಲ ಕಾತೊಂದುಲ್ಲೆ ರೀತಿ ಅಕಲ್ನ ಕಾಪುನೇನು ಸಮಾಪ್ತಿ ಮಲ್ಪುಲೆ ಪ್ರತ್ಯಕ್ಷ ಅಪುನ ಸಿದ್ಧತೆ ಮಲ್ತೊಲ್ಲೆ ತುಲೆ ಈತೆ ಪ್ರಕೃತಿ ಸಹ ಎತ್ತೊಂಜಿ ಬೇಜಾರಾದುಂಡು ಐನಿಡ್ದವರ ಪ್ರಕೃತಿನ ಸಹ ಶಾಂತ ಮಲ್ಪುಲೆ ನಿಕ್ಲು ಪ್ರತ್ಯಕ್ಷ ಅಪರ ಪಂದಿತ್ತನ ವಿಶ್ವಶಾಂತಿ ಸ್ವತಃ ಆದು ಬಿಡ್ಕೊಂಡು ಎಡ್ಡೆವು ಇತ್ಯದ ವಿಶ್ವಡು ವಿಶೇಷವಾದ ರಡ್ಡು ಪಾತ್ರಗಳು ನಡಪುಂಡು ಒಂಜಿ ವ್ಯಾಯಾಮ ನನಂಜಿ ಭೋಜನದ ಮಿತ್ತು ಗಮನ ಐನಿಡ್ದವರ ನಿಕುಲ ಸಹ ಈ ರಡ್ಡು ಪಾತ್ರನು ಮಲ್ಪರ ತಮ್ಮ ವ್ಯಾಯಾಮ ಒವ್ವು ಅದುಂಡು ಶಾರೀರಿಕ ವ್ಯಾಯಾಮನಂತೂ ಮಾತೆರ್ಲ ಮಲ್ಪೆರು ಮನಸ್ಸದ ವ್ಯಾಯಾಮ ಇತ್ತೆತ್ತದ ಬ್ರಾಹ್ಮಣರೆರ್ದು ಪರಿಸ್ಥಿತಿ ದೇವತ ಈ ಮನಸ್ಸದ ವ್ಯಾಯಾಮದ ಅಭ್ಯಾಸ ಸದಾ ಮಲ್ತೊಂದು ಪುಲೆ ಬೊಕ್ಕ ಶುದ್ಧ ಭೋಜನ ಮನಸ್ಸದ ಶುದ್ಧ ಸಂಕಲ್ಪ ಒಂಜಿ ವೇಳೆ ವ್ಯರ್ಥ ಸಂಕಲ್ಪ ನಕಾರಾತ್ಮಕ ಸಂಕಲ್ಪ ನಡಪುನು ಪಂದಿತ್ತನ ಇಂದು ಮನಸ್ಸದ ಅಶುದ್ಧ ಭೋಜನವಾದುಂಡು ಐನಿರ್ದವರ ಮನಸ್ಸು ಸದಾ ಶುದ್ಧ ಸಂಕಲ್ಪ ಪಡು ಇಂದು ರಡ್ಡೆನ್ ಮಲ್ಪೆರೆ ಬರಪುಂಡತ್ತೆ ಏತು ಸಮಯ ಬೋಡೋ ಆತು ಸಮಯ ಶುದ್ಧ ಸಂಕಲ್ಪ ಸ್ವರೂಪ ಅದು ಬಿಡ್ಲೆ ಎಡ್ಡ ವಿಷಯ ನಾಲ್ಕು ಕಡೆತ ಪರಮಾತ್ಮ ಪ್ರೀತಿಗ ಅಧಿಕಾರಿ ವಿಶೇಷ ಆತ್ಮಲಿಗೆ ಸದಾ ಓರಿ ನಾನು ಇರನ ಸಹಯೋಗಿ ಅಪನಂಚಿನ ಬಾಬನ ಸ್ನೇಹಿ ಬೊಕ್ಕ ಸಹಯೋಗಿ ಆತ್ಮಗೂ ಸದಾ ವಿಜಯಾದುಲ್ಲ ಬೊಕ್ಕ ವಿಶ್ವಡು ವಿಜಯದ ಧ್ವಜನು ಆರಿಸವಡಾಪುಂಡು ಈ ಲಕ್ಷನು ಪ್ರತ್ಯಕ್ಷಡು ಕನಪನಂಚಿನ ವಿಜಯ ಜೋಕುಲಿಗೆ ಸದಾ ಈ ಪರತ್ ಸಂಸ್ಕಾರ ಬೊಕ್ಕ ಸಂಸಾರದ ಆಕರ್ಷಣೆ ದೂರ ಒಪ್ಪುನಂಚಿನ ಬಾಬನ ಸಮಾನ ಜೋಕುಲಿಗೆ ಹೃದಯ ರಾಮ ಬಾಬನ ಹೃದಯಪೂರ್ವಕ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ದಾದೀಜಿನೊಟ್ಟಿಗೆ ಮಸ್ತ್ ಎಡ್ಡೆದು ಪಾತ್ರನ ಅಭಿನಯ ಮಾಡ್ತೊಂದುಲ್ಲರು ನಿಕ್ಲೆನ್ ತೂವನ್ಲೆ ಮಾತೆಲ್ಲ ಪರಿಸ್ಥ ಜೀವನ ನೆನಪು ಬರ್ಪುಂಡು ಪಂಡ ಅಕ್ಲೆಂತೋದು ಮಾತೆರ್ನಲ್ಲ ಪರಿಸ್ಥ ಜೀವನ ನೆನಪು ಬರ್ಪುಂಡು ಭಿನ್ನ ಬೊಕ್ಕ ಪ್ರಿಯ ಗುಜರಾತದ ಮುಖ್ಯ 13 ಜನ ಸಹೋದರಿಯರನೊಟ್ಟಿಗೆ ಎಡ್ಡೆಡ್ಡೆ ಮಹಾವೀರರುಳ್ಳೆರು ಮಹಾವೀರರ್ನ ಕೆಲಸವಾದುಂಡು ವಿಜಯಾದ ಮಲ್ಪುನಾವು ಐನಿರ್ದವರ ಮಾತೆರ್ಲ ಎಡ್ಡೆ ಸೇವೆ ಮಲ್ತೊಂದುಲ್ಲೆರು ಬೊಕ್ಕ ದುಂಬುಲ ಸೇವೆಯ ಒಂದು ಇಪ್ಪುಂಡು ಬಾಪ್ತಾದಾಗ ಜೋಕುಲ ಉಮ್ಮಂಗ ಉತ್ಸಾಹ ತೋದು ಖುಷಿ ಆಪುಂಡು ಬಾಪ್ತಾದಾಗಲ ಸಹ ಮಹಾತ ಜೋಕುಲು ಆಶಾ ದೀಪದ ಲೆಕ್ಕ ತೋಜೊಂದುಲ್ಲೆರು ಎಡ್ಡೆವು ಸಂಘಟನೆ ಎಡ್ಡೆ ಅದುಂಡು ಒರಿಯೊರಿಯನ ವಿಶೇಷತೆ ಖುಷಿ ಇರ್ದು ಪಟ್ಟು ನಕಲು ದೀದಿಲ ಕೇನೊಂದುಲ್ಲೆರು ದಾದಿಲ ಮಾಲೆಡು ಏರಿನ ದೀತೆರು ನಿಕುಲ್ದಾನೆ ತೆರಿವರು ನಿಕುಲ್ದಾದ ತೆರಿವರು ಎಂಕುಲಂತೂ ಉಪ್ಪು ಅತ್ತೆ ಪಂದು ತೆರಿವರ ಓರಿ ನನವರೆಗೆ ಸಹಾಯ ಕೊರ್ಲೆ ಅಪಗ ಬೊಕ್ಕ ಮಾತೆಲ್ಲ ಉಂಡೋ ಅತ್ತು ಸಮಾಪ್ತಿ ಆಪುಂಡು ಮಾತೆಲ್ಲ ಬಾಬನ ಸಮಾನ ಆಪುನಾಕುಲೆ ಆಗುದುಲ್ಲರು ಎಂಚಿನ ಪೊಸತನ ಮಲ್ಪರು ತೆರಿಪದತ್ತೆ ಒಂಜೊಂಜಿ ಸೇವಾ ಕೇಂದ್ರದಕಲು ಕಡೆ ಪಕ್ಷ ಊರಿ ವಾರಸ್ದಾರನು ತಯಾರು ಮಲ್ಪಲೆ ಈ ವರ್ಷ ಹಾಕ್ಲಿನ ಲೆತ್ತೊಂದು ಬಲೆ 21 ಜನ ವಾರಸ್ದಾರನು ಲೆತ್ತೊಂದು ಬಲೆ ಇತ್ತೆ ಸುರು ಮಲ್ಪಲೆ ಸುರುತ ನಂಬರ್ಡು ಬಲೆ ಅಂದು ಪನೊಂದುಲ್ಲೆರು ವಾರಸ್ದಾರನ ಕ್ವಾಲಿಫಿಕೇಶನ್ ತೆರಿಯೊಂದಿರತ್ತೆ ಮೊಕುಲು ಮಾತೆರಲ್ಲ ಬಾಬಾ ಸಮಾನಾದ ಮಲ್ತೊಂದುಲ್ಲರತ್ತೆ ತನ್ನ ಸ್ವಂತ ಆದತ್ತ ಎಡ್ಡೆ ಗುಜರಾತಿ ತಕಲೆ ಸೇವೆಯಾದುಂಡು ಪಂಡ ಗುಜರಾತಿ ತಕ್ಲನೆ ಸೇವೆಯಾದುಂಡು ಗುಜರಾತಿ ತಕಲೆ ಮಿಲನ ಮಲ್ಪೆರ ಬೈದ್ಯರು ಗುಜರಾತಿ ತಕ್ಲು ಏರು ಮಾತೆರ್ಲ ಉಲ್ಲೆರೋ ಬೈದ್ಯರು ಅತ್ತಂಡ ಸೇವೆಗಾದ ಬೈದ್ಯರು ಮಾತೆರ್ಲ ಕೈದೆರ್ಪುಲೆ ಮಸ್ತ್ ಜನ ಉಲ್ಲೇರು ಮಸ್ತ್ ಎಡ್ಡೆ ಅವಕಾಶವನ್ನು ತೆತ್ತೊಂದೇರು ಬಾಪ್ತಾದ ಗುಜರಾತಿಗೆ ಪನ್ಪೆರು ಸಿಂಧಿ ಭಾಷೆ ಒಂಜಿ ಗಾದೆ ಉಂಡು ಜೋ ಚೂಲ್ ಫರ್ ಹೈ ಓ ದಿಲ್ ಫರ್ ಹೈ ಏರು ಕೈತಲುಪ್ಪು ನಕ್ಲು ಆಕಲು ಹೃದಯಡುಪ್ಪೇರು ಐನರ್ದವರ ಮಾತೆರ್ದಲ ಕೈತಲು ಗುಜರಾತ್ ಉಂಡು ಏರು ಕೈತಲುಪ್ಪೇರು ಆಕಲಿಗೆ ಮಸ್ತ್ ಕಡೆಟುಲ್ಲೇರು ಪಂಡ ಲೆತ್ತಿನ ತಕ್ಷಣ ಬತ್ತು ಬಿಡ್ಪೇರು ಪಂದು ಪನ್ಪೇರು ಐನಿರ್ದವರ ಗುಜರಾತಿ ತಕಲು ಈ ರೀತಿ ಎವರಡಿ ಇರ್ಲಿರತ್ತೆ ಏಪ ಲೆತ್ತಿರ್ದೆಲ್ಲ ಸಹ ಬತ್ತು ಬಿಡ್ಪೇರು ಬರ್ಪೆರತ್ತೆ ಪರಿವಾರವನ್ನು ತೂವೊಂದು ಉಪ್ಪರು ಅತ್ತು ಬತ್ತು ಬಿಡ್ಪೇರು ಎವರಡಿ ಅದುಲ್ಲೇರು ಎಡ್ಡೆವು ಸಾಕಾರ ಬ್ರಹ್ಮಬಾಬನ ಪ್ರೇರಣೆ ಇರ್ದು ಗುಜರಾತ್ ಸ್ಥಾಪನೆಯಾವುದುಂಡು ಗುಜರಾತ್ ದಕಲು ಗುಜರಾತಿಗೆ ನಿಮಂತ್ರಣ ಕೊಡ್ತಿದ್ದೇರು ಬ್ರಹ್ಮಬಾಬನೇ ಗುಜರಾತ್ ಸೇವೆ ಮಾಡ್ತಿದ್ದಾರೆ ಐನಿರ್ದವರ ಗುಜರಾತದ ಮಿತ್ತು ವಿಶೇಷವಾದ ಬ್ರಹ್ಮಬಾಬಾ ದೃಷ್ಟಿ ಬೀರ್ದುಂಡು ಬೊಕ್ಕ ಗುಜರಾತ್ ದಕಲು ಪುರುಷಾರ್ಥವನ್ನು ಮಲ್ತೊಂದುಲ್ಲೇರು ಸೇವಾ ಕೇಂದ್ರವನ್ನು ದೈದೇರು ಏತು ಸೇವಾ ಕೇಂದ್ರಗಳು ಉಂಡು 300 ಸೇವಾ ಕೇಂದ್ರಗಳು ಉಪಸೇವಾ ಕೇಂದ್ರಗಳು ಉಂಡು ಬೊಕ್ಕ 3000 ಗೀತಾ ಪಾಠಶಾಲೆಗಳು ಉಂಡು ಎಡ್ಡೆವು ಮಾತೆರ್ದಲ ಹೆಚ್ಚ ಸೇವಾ ಕೇಂದ್ರಗಳು ವಾಜೊಂದಾದುಂಡು ಬಾಂಬೆ ಮಹಾರಾಷ್ಟ್ರ ಎಡ್ಡೆವು ಮಹಾರಾಷ್ಟ್ರದಕಲು ಬೈದ್ಯರ
ಇನಿ ಬೈದಿಜ್ಜರು. ಮಹಾತೀರದಲ್ಲಿ ಹೆಚ್ಚ ಸೇವಾ ಕೇಂದ್ರಗಳು ಮಹಾರಾಷ್ಟ್ರದಾದುಂಡು. ಗುಜರಾತದಕ್ಕಲು ಸೇವೆನಂತೂ ಎಡ್ಡೆ ಮಲ್ತುದೆರು. ಗುಜರಾತದ ವಿಸ್ತಾರ ಅಂತೂ ಎಡ್ಡೆ ಆದುಂಡು. ಇತ್ತೆ ಇಂಚಿನ ಮಲ್ಪುಡಾಪುಂಡು ವಿಸ್ತಾರಲ ಉಂಡು ಎಡ್ಡೆ ವಿಸ್ತಾರ ಮಲ್ತುದೆರು. ಇತ್ತೆ ಗುಜರಾತದಕ್ಕಲು ನಂಬರ್ ವಾರಸ್ತಾರನ್ನು ತಯಾರು ಮಲ್ತದು. ಕಡೆ ಪಕ್ಷ ಮಲ್ಲ ಸೇವಾ ಕೇಂದ್ರಗಳುಂಡು ಏರು ಪರತು ವಾರಸ್ತಾರ ಅದುಲ್ಲೇರು ಆಕಲಂತ ಅವಶ್ಯವಾದ ಉಳ್ಳೇರು. ಆಂಡ ಹೊಸ ವಾರಸ್ತಾರನ್ನು ತಯಾರು ಮಲ್ಪಲೆ ಒರಿಯೊರಿನ ಆಂಡಲ ತಯಾರು ಮಲ್ಪಲೆ ದೇಪಂಡ ಏರು ವಾರಸ್ತಾರ ದುಪ್ಪೆರು ಆಕುಲೆ ಮಾಲೆದ ಮನಿಯಾಪೇರು. ಐನದವರ ಮಾಲೆನು ತಯಾರು ಮಲ್ಪಡತ್ತೆ. 14,000 180 ಮಾಲೆರು ತಯಾರಾದುಂಡು. ಇತ್ತೆ ಒಂಚಿ ವೇಳೆ 180 ಮಾಲೆನು ತಯಾರು ಮಲ್ಪಲೆ ಪಂದು ಬಾಪ್ತಾದ ಪಂಡೆರಡ ಮಲ್ಪೆರೆ ಸಾಧ್ಯನೇ. ದಾದಿ ಪನ್ಲೆ 180 ಮಾಲೆ ತಯಾರಾದುಂಡೆ ಅಂದು ಬಾಬಾ ಆಪುಂಡು ಬಂದು ದಾದಿ ಪಂಡೇರು ತಯಾರಾದುಂಡೆ. 180 ಮಾಲೆ ತಯಾರಾದು ಬಿಡ್ತುಂಡೆ ಅಂದು ಬಾಬಾ ತಯಾರಾದುಂಡು. ಎಡ್ಡೆವು ಬರೀತೊಯ್ಪಲೆ ತಯಾರಾದಿತ್ತೆರಡ ಮಸ್ತ್ ಎಡ್ಡೆವು ಶುಭಾಶಯಲು. 14,000 ಮಾಲೆ ಅರ್ಧ ಅಂಡಲ ತಯಾರಾದುಂಡೆ. ಅರ್ಧದಾನೆ ಅರ್ಧಲ ಹೆಚ್ಚ ತಯಾರಾದುಂಡು. ಎಡ್ಡೆತ್ತೆ ತೂಲೆ ಗುಪ್ತ ರೂಪುಡು ಆದುಂಡು. ಬೊಕ್ಕ ತಮ್ಮ ದಾದಿಯರು ಪಂಡ್ತೆರು ಎಡ್ಡೆವು. ಈತೆ ನಿಖಲೊಟ್ಟಿಗೆ ಮಾತೆಲ್ಲ ಕೇನುವೆರು ಮಾಲೆಡು ಎನ್ನ ಪುದರುಂಡೆ ಪಂದು ಎಡ್ಡೆವು. ಇಂಚಿನ ಶುಭ ಭಾವನೆ ಶುಭ ಭರವಸೆನಿ ತಯಾರು ಮಲ್ತು ಬಿಡ್ಪುಂಡು. ಈತೆ ಮಾತೆಲ್ಲ ಕೇನುವರತ್ತೆ ನಿಕ್ಲೇನು ಪರಿಶೀಲನೆ ಮಲ್ತೊಲ್ಲೆ ಯಾನ ಮಾಲೆಡು ಎವರಡಿಯಾದುಲ್ಲೇನೆ ಎಡ್ಡೆವು. ಬೊಕ್ಕ ದಾದ ಮಲ್ಪುಡಾಪುನು ಕ್ಯಾಟ್ ಗ್ರೂಪ್ ಎಡ್ಡೆವು ಸಂದೇಶನು ಪರಡುನ ಈ ಸಾಧನ ಮಸ್ತ್ ಎಡ್ಡೆ ಆದುಂಡು. ದೇಪಂಡ ಪ್ರತ್ಯಕ್ಷ ಪ್ರಮಾಣವನ್ನು ತೂದುಲ್ಲೆರತ್ತೆ. ಬೊಕ್ಕ ಖರ್ಚಿದ್ದ ರಾಜಯೋಗದ ಮೂಲಕ ಗುಣ ಪಡೆಪುನವು ಮಾತೆರೆಗ್ಲ ಮಸ್ತ್ ಇಷ್ಟ ಆಪುಂಡು. ನಲ್ಲ ಇದನ್ನು ನಿಧಾನವಾದ ವೃದ್ಧಿ ಮಲ್ತೊಂದು ಪೋಲೆ ತೆರಿಪೊಂದುಲ್ಲೇರು ಮಲ್ತೊಂದುಲ್ಲೇರು. ಬೊಕ್ಕ ಸಫಲತೆ ತಿಕ್ಕೊಂಡು ನಲ್ಲ ತಿಕ್ಕೊಂದು ಉಪ್ಪುಂಡು. ಬಾಕಿ ಬಾಪ್ತಾದ ಈ ಕಾರ್ಯಯೋಗವು ನಿಮಿತ್ತ ಐನಾಕಲೆಗೂ ಶುಭಾಶಯನ ತೆರಿಪೊಂದುಲ್ಲೇರು. ಇಂದು ಸರ್ಕಾರ ಮುಟ್ಟಗ್ಲ ಮುಟ್ಟದುಂಡು. ನಲ್ಲ ಪರಡೊಂದು ಪೋಪುಂಡು ಬಂದಿತ್ತಂಡ ಈ ಧ್ಯಾನದ ಮಹತ್ವಕ್ಕೆ ಹೆಚ್ಚು ಒಂದು ಪೋಪುಂಡು. ಬಾಕಿ ಬಾಪ್ತಾದಾಗಲ ಈ ವಿಧಾನ ಇಷ್ಟ ಆದುಂಡು. ಎಡ್ಡೆವು ವರದಾನ ಮನಸ್ಸಿದ ಮೌನರ್ದು ಸೇವೆದ ಹೊಸ ಅನ್ವೇಷಣೆ ಮಲ್ಪುನಂಚಿನ ಸಿದ್ಧಿ ಸ್ವರೂಪ ಭವ. ಸುರುಕು ಸುರುತ ಸಮಯಡು ಇವಾ ರೀತಿ ಮೌನ ವ್ರತ ಅಂದಿತ್ತರು ಅವು ಮಾತಲ ಪ್ರಿಯ ಆದಿತ್ತು. ಸಮಯದ ಉಳಿತಾಯ ಆವಂದಿತ್ತಂಡು ಅವೇ ರೀತಿ ಇತ್ತೆಲ ಮನಸ್ಸದ ಮೌನ ಒಂದಿಲೆ ಇಂಚ ಮಲ್ಪುನೆರ್ದವರ ಮನಸ್ಸದ ವ್ಯರ್ಥ ಸಂಕಲ್ಪಲು ಬರ್ರೆಬಲ್ಲಿ ಎಂಚ ಮೌನಡು ಮೋನೆರ್ದು ಶಬ್ದನೆ ಬರಪುಜಿ ಅಂಚನೆ ವ್ಯರ್ಥ ಸಂಕಲ್ಪಲ ಬರ್ರೆಬಲ್ಲಿ ಇಂದು ಮನಸ್ಸದ ಮೌನವಾದುಂಡು ಇಂದೆರ್ದು ಸಮಯ ಉಳಿತಾಯ ಆಪುಂಡು. ಈ ಮನಸ್ಸದ ಮೌನರದು ಸೇವೆದ ಹೊಸ ಅನ್ವೇಷಣೆ ಪಿದೆ ಬರ್ಪುಂಡು. ಐನೆರ್ದವರ ಸಾಧನೆ ಕಡಿಮೆ ಬೊಕ್ಕ ಸಿದ್ಧಿ ಹೆಚ್ಚಾದಪುಂಡು ಪ್ರಾಪ್ತಿಯಾಪುಂಡು. ಎಂಚ ವಿಜ್ಞಾನದ ಸಾಧನವು ಸೆಕೆಂಡ್ ಡೇ ವಿಧಿಯನ್ನು ಪ್ರಾಪ್ತಿ ಮಲ್ಪುಂಡು ಅಂಚನೆ ಈ ಸೈಲೆನ್ಸ್ದ ಸಾಧನದ ಮೂಲಕ ಸೆಕೆಂಡ್ ಡೇ ವಿಧಿ ಪ್ರಾಪ್ತಿಯಾದುಂಡು. ಸ್ಲೋಗನ್ ಸ್ವಯಂ ಏರು ಸಮರ್ಪಿತ ಸ್ಥಿತಿ ತಿಪ್ಪೆರು ಅಕಲನ ಎದುರುಡು ಸರ್ವೇರ್ನ ಸಹಯೋಗ ಸಮರ್ಪಿತ ಆದಪ್ಪುಂಡು. ಅವ್ಯಕ್ತ ಸೂಚನೆಗಳು ಆತ್ಮಿಕ ಸ್ಥಿತಿ ಟುಪ್ಪುನಂಚಿನ ಅಭ್ಯಾಸ ಮಲ್ಪಲೆ ಅಂತರ್ಮುಖಿಯಾಲೆ. ಮಸ್ತ್ ಪ್ರಕಾರದ ವ್ಯಕ್ತಿ ವೈಭವ ಆತಂದ ಮಸ್ತ್ ಪ್ರಕಾರದ ವಸ್ತುದ ಸಂಪರ್ಕಡು ಬರೊಂದು ಆತ್ಮಿಕ ಭಾವ ಅಂಚನೆ ಅನಾಸಕ್ತ ಭಾವ ಧಾರಣೆ ಮಲ್ಪಲೆ. ಈ ವೈಭವದ ಅಂಚನೆ ವಸ್ತುಲ ಅನಾಸಕ್ತರ್ನ ಎದುರುಡು ದಾಸಿನ ರೂಪಡು ಉಪ್ಪುಂಡು ಅಂಚನೆ ಆಸಕ್ತ ಭಾವೇರ್ನ ಎದುರುಡು ಅಯಸ್ಕಾಂತದ ತರ ತಿಕ್ಕದು ಬೂರ್ನಂಚ ಉಪ್ಪುಂಡು. ಅಚ್ಚ ಓಂ ಶಾಂತಿ.